ಪಾಲೆ Hey, no, Priyas only. ಬಲೆ ತಲಿ ಪಾಲೆ. What a comedy. ದೇವರಗೋರ್ನ ಅಂಚಿನ ಪೊರ್ಲ ಗಂಟದ ರಡ್ಡೆ ಕಣ್ಣಿನ ಓಪನ್ ಮಲ್ತಿದ ಅಂಚಿನ ರಡ್ಡೆ ಕಿವಿನ ಅರಳ ಅದಕ್ಕೆ ಏನೊಂದುಲ್ಲರೆ ಅಂಡ್ ತೂ ಒಂದುಲ್ಲರೆ ನಿಕ್ಲ ಮೋಕೆದ ನಮ್ಮ ಟಿವಿ ಯಾನ್ ನಿಕ್ಲ ರೂಪೇಶ್ ಶೆಟ್ಟಿ ಅಂಡ್ ಐಟ್ ನಡತೊಂದುಂಡು ನಿಕ್ಲ ಮೋಕೆದ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸ್ಎಲ್ ಮೂಜಿ ಅಂಜನೆ ಇತ್ತೆ ತುಳುವೆರ್ನ ಇಲ್ಲಾಡಿ ರಾತ್ರಿ 1 ಗಂಟೆ ನನಗ ಕೇನ್ ಅಂಚಿನ ಒಂಜೇ ಒಂಜಿ ಡೈಲಾಗ್ ದಾದವಂಡ ಕಣ್ಣನ ಬಡಿದಿ ಬಂದ್ಬಿಡು ನಡೆ ನಮ್ಮ ಟಿವಿದಿಲ್ಲ ಅಂಜನೆ ಬಡಿದಿ ಕಣ್ಣನಿಗೆ ಬಂದ್ಬಿಡು ನೇ ನಮ್ಮ ಟಿವಿದಿಲ್ಲ ಅಂಜನೆ ಪರ ಬಿತ್ತು ಅಣ್ಣ ಜೋಕ್ಲೆ ಬಂದ್ಬಿಡು ಜೋಗ್ಲ ನಮ್ಮ ಟಿವಿದಿಲ್ಲ ಅಂದೆ ಇಂಚ ಮಾತ ಡೈಲಾಗ್ ಬೇತೆ ಬೇತೆ ಬಾಯಿಡ್ದು ಬತ್ತಲ್ಲ ಬರ್ಪುನಂಚಿನ ಡೈಲಾಗ್ ಒಂಜೆ ಆತನ ಐಕ ಕಾರಣ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸ್ಎಲ್ ಮೂಜಿ ಈ ಒಂಜಿ ಎಸ್ಎಲ್ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಉಂಡು ಮಲ್ತಿನ ಅಂಚನ ವಿಜಯನಾಥ್ ವಿಠಲ್ ಶೆಟ್ರು ಯಾನರಲ್ಲಿ ಸೂಪರ್ ಸ್ಟಾರ್ ಎಂದು ಆರುಲೇರ್ನ ಮೊಟ್ಟುಗು ಜೊರಾನ ದಾಟಿ ಬಟ್ಲೆ ಅಂಡ್ ಆರನ್ನು ಎದುಕೊಲ್ಲೆ ಅಂಚನೆ ನಮ್ಮ ಟಿವಿದ ಗುರಿಕಾರಾಯನ ಅಂಚಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಅರೆಗ್ಲ ಜೊರಾಯನ ತಾಟಿಕೊರ್ಲೆ ಅರೆಲ್ಲ ಎದುಕೊಲ್ಲೆ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ತುಯರ ತೆಲಿಕೆ ಬಂಜಿ ನಿಲಿಕೆ ಬೋರ್ಡು ಒಂದು ಮುಂಬೈ ಹಿಡಿದು ನಮ್ಮ ತುಳುನಾಡಿಗೆ ಬೈದಿರಿ ನಮ್ಮ ಮೋಕೆದ ಹರೀಶ್ ಶೆಟ್ರು ಅರೆಗ್ಲ ಜೊರಾಯ್ನ ಚಪ್ಪಾಳೆ ಕೊರ್ಲೆ ಅರೆಲ್ಲ ಎದುಕೊಲ್ಲೆ ಅಂಚನೆ ತುಳುನಾಡು ಒಂಜಿ ವಿಚಾರ ಉಂಟು ದಾದ ಪಂಡಿನ ನಾಡ ಏರಾಳ ಮರಲೆಗ ಮಲ್ತೊಂದಿತ್ತಿನ ನಾಡ ಆಯ್ಗೆರೋ ಮರ್ದು ಬಾರ್ದೇರು ಪನ್ಪುಣ ಅಂಚನೆ ಒಂಜಿ ಪಾತ್ರ ಬರ್ಪುಣು ಅಂಚನೆ ಐ ನಂಬುನಕಲ್ಲ ಉಲ್ಲೇರು ನಮ್ಮಂದಿನಕಲ್ಲ ಉಲ್ಲೇರು ಅಂಚ ಉಪ್ಪುನಗ ಅಂಚಿನ ಒಂಜಿ ವಿಚಾರ ಬಂದಾಗ ಆಯ್ನ ಆ ಮರ್ದಿನ ಕಕ್ಕಾವುನ ಅಂಚಿನ ಒಂಜಿ ಪ್ರಕ್ರಿಯೆ ಎಲ್ಲ ನಮ್ಮ ತುಳುನಾಡು ನಡಪುಂಡು ಸೊ ಅಂಚಿನ ಒಂಜಿ ವಿಚಾರ ಒಂದು ಐಟ್ ಕುಸಾಲ್ನ ಕಂತದ್ದು ಐಟ್ ತೆಲ್ಪಾವನ ಅಂಚಿನ ಒಂಜಿ ಮಲ್ಲ ಕಾರ್ಯ ಮಲ್ಪೆರ ಬರೋದಿಲ್ಲರಿ ಕುಡ್ಲದ ಹೊಸ ಫ್ರೆಂಡ್ಸ್ ನಕ್ಲು ದಾಗ ಬಂಡಾಕ್ಲ ಪುದರ್ ನ್ಯೂ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಜೊರಾನ ದಾಟಿಕೊರ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ನ್ಯೂ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್. ಒಂಜಿ ಪುಲ್ಯ ಕಾಂಡೆ ಪಾಡ್ದೆ ನನ್ನ ನುಂಗಿರಿಸ ನುಂಗು ಓ ದೇವರೇ ಅನ್ನೊಂಜಿ ಅವಸ್ಥೆನೇ ಪ್ರಪಂಚಡು ನರಮಣಿಂತುದು ನರಮಣಿ ಪಾತಿರ್ನಂಡ ತೂತೆ ಈ ತಪ್ಪುನು ತೂದು ಪಾತಿರುವತ್ತೆಂದು ಎನ್ನ ತಪ್ಪತ್ತ ಈ ನರವಣ್ಣಕ್ಲೆಗೆ ಕಕ್ಕೆರೆ ಸುರಣ ಮರ್ದುಗು ಡಾಕ್ಟರ್ ನಡೆ ಬೋಪಿರು ಆಡ ಎಂಕಲ್ ನಡೆ ಕಕ್ಕೆರೆಂದಿ ಮರ್ದುಗು ಬರ್ಪು ಎನ್ನ ದಾನಿ ಉಗ್ಗಪ್ಪಂಡೆ ಮರ್ದು ಕಕ್ಕವನರು ಇಡೆ ಬತ್ತಿನ ಗಿರಾಕಿ ನಕಲ್ ಆಯ ಮರ್ದು ಬಾರ್ದೆ ಮೇ ಮರ್ದು ಬಾರ್ದೆ ಇಡೆ ಬರ್ಪು ಎನ್ನ ದಾನಿ ದಾದ ಮನ್ಪೇರಿ ನುಂಗೈನ ನುರ್ಗೆ ಸೊಪ್ಪುದ ರೆಸದೆ ತಕ್ಲೆ ಪರ್ರೆ ಕುರ್ಪು ಆತೆತ್ ಆಯನ ಕುಲ್ಲದು ಸುತ್ತ ಬತರ ಬೋಪೇರಿ ಹಕಲ್ ದಾದ ಅನ್ಪೇರಿ ಪಂಜಿ ಮಸಾಲ್ದು ಬೋಸ್ ಹಕ್ಕ ಕಕ್ಕುವೇರಿ ಪೋಣಗೆ ಡೇನೆ ಕಾಸು ಕೊರ್ದು ಬೋಪೇರಿ ಇನ್ನೊಂದು ಪುಳ್ಳೆ ಕಾಂಡೆಲ್ಲ ಹಾಕೊಂಡು ಪೋತೀರಿ ಎಂಕ ಬೇಲೆ ಕೊರ್ದು ಪೋತೀರಿ ಅಂದು ನುಂಗಿರೆ ಕೇಳಿದ ದಾನಿ ನೆರ್ಪೇರ ನಾವು ನುರ್ಗೆ ಸೊಪ್ಪು ಒಪ್ಪ ದೇವರೇ ವಾ ವಾಸನೆಪ್ಪ ವಾ ವಾಸನೆ ಈ ಊರ್ದ ಕುಲಾಂಡಲ ಅವಲಿ ಮಾರ ಫಾರಿನ್ ದಕ್ಲೆ ಹೊತ್ತು ವಾ ವಾಸನೆ ಬೇ ಹೋಯ್ತಾ ಹಾಕಿನ ಈರ್ದಯ ಮೂಸಿನಿ ಮೂಸುಣ್ಣನೆ ತಮ್ಮೆ ದಾಲ ತಿಕ್ಕುನು ತಮ್ಮೆ ಕುಂಟಿ ಕಾಂಡಂಚಿ ಫಾರಿನ್ ದಕ್ಲೆನ ಮರ್ದು ಕಕ್ಕಾಯರ ಬೋತಿನ ಬೇ ವಾ ವಾಸನೆ ಬೇ ಏನಂದ ಎಲೆ ತಂದು ಬೋತಿಜಾರಿ ಏನಂದ ಎಲೆ ತಂದು ಬೋತಿಜಾರಂದು ನಮ್ಮೆ ಫಾರಿನ್ ದಕ್ಲು ತುಯರ ಎಂಚೊಲ್ಲೇರಿ ಎಂಚೊಪ್ಪೇರಿ ಬೊಲ್ಲೆನ ಅದು ಗೊಂಬೆದಲ್ಲ ಕಿಜ್ಜರ ಅಕ್ಲೇನ್ ತೂದಿ ಬೇಲೆ ಅನ್ಪ ನಂಬೆ ಕುಳಿಪುಂದೆ ಯಾರು ಮೂಲದಿ ನಾಯಿ ತಿಂದಿಲ್ಲಕ ಬೇಲೆ ಮನ್ಪೆ ಏನಾದ್ರು ಮುಡ್ದು ಹೋಗ್ತಾರತ್ತೆ ನಾಯಿಗ್ಲ ಕನ ಇದೆ ನಾಯಿದೆ ಬಿಸ್ಕಿಟ್ ನಾಯಿದೆ ಬಿಸ್ಕಿಟ್ ತೋಜಂಡಲ್ಲ ಕೊರೆಪುನು ಬಿಸ್ಕಿಟ್ ಬೋಡಿ ಕಾರ್ ದೊಂಗುತ್ತಾರಿ ಅವೇ ನಾಯಿ ಕೊರೆ ತಿಂದ ಬಿಸ್ಕಿಟ್ ಥ್ಯಾಂಕ್ಸ್ ದಮೆ ಓ ಉಲಾಯ್ ಕೊನೊಂದೇನ್ ಅಲ್ಲ ಅವೇನೇ ಇರ್ಕೊನಪ್ಪೆ ಉಲಾಯ್ ಕೊನು ಮೆಲ್ಲ ಪಂಡಕ್ಕೆ ಏನು ಜೋರ್ದಾನೆ ಜಿ ಪಂಡೆ ನಿಕ್ಕರ್ತ ತೂಪು ಡ್ರೈವರ್ಸ್ ಕೊಡ್ಪುನು ಡ್ರೈವರ್ಸ್ ಎಷ್ಟು ಸರಿ ಮಂಡಲ ಬಾಕಿ ಇಲ್ಲ ಹಿಂಗ ದಿಸ್ತಾನೆ ಹಣಪುನೆ ಟಾಮ್ ಟೀಮ್ ಟಸ್ಕ್ ಪುಸ್ಕು ಶೇ ಓಲಪ್ಪ ಇಲ್ಲಿ ಎಷ್ಟೊಂದು ಜನ ಇಲ್ಲಿ ಯಾರು ನನ್ನೋರು ಎಷ್ಟೊಂದು ಮನೆ ಇಲ್ಲಿ ಎಲ್ಲಿ ನನ್ನ ಮನೆ ಎಲ್ಲಿ ಎಲ್ಲಿ ನನ್ನ ಹುಗ್ಗಪ್ಪನ ಮನೆ ಕಣ್ಣು ಮೂಗು ಕಾಣದ ಕಪ್ಪು ಗಾಜಿನ ಮರೆಯ ಹಣ್ಣ ತಮ್ಮ ಎಷ್ಟೊಂದು ಜನ ಇಲ್ಲಿ ಯಾರು ನನ್ನೋರು ಎಷ್ಟೊಂದು ಮನೆ ಇಲ್ಲಿ ಎಲ್ಲಿ ಉಗ್ಗಪ್ಪನ ಮನೆ ಎಲ್ಲಿ ಎಲ್ಲಿ ನನ್ನ ಉಗ್ಗಪ್ಪನ ಮನೆ ಶೇ ಉಗ್ಗಪ್ಪನ ಇಲ್ಲಿ ಓಲಪ್ಪ ಎಂಕ ಅರ್ಥ ಪುಜತ್ತ ಅಪ್ಪೆ
ಇಂದು ಅಪ್ಪೆತ್ತು ಅಣ್ಣೆ ಅಪ್ಪಣ್ಣೆ ಎಂಚಿನ ಸನಾದಿ ಅಪ್ಪಣ್ಣೆನಾ ಇಂದು ಹಿರಿಯರಿ ನಾಟ್ಯ ಗುರು ನಾಟ್ಯಲ ಕಲ್ಪವೇ ನಾಟಕಲ ಕಲ್ಪವೇ ವಾ ನಮ್ನೆ ಅಬತ್ತರ ಓಪಿನ್ ಮಾರ ಬಾರಿ ಟುಂತು ದಿನಕ್ಲೆಗ ಹಾರ್ಟ್ ಅಟ್ಯಾಕ್ ಆವ್ ತಿಪ್ಪಿ ತರತು ದೆಪ್ಪಡವಿ ಮೆಲ್ಲ ಅಬತ್ತರ ಈ ವೇಸಡ್ ಎಂಚ ಕಲ್ಪವರಿ ಇಂದಿ ಉಕ್ಸುಂಡೆ ಉಕ್ಸುಂಡಾ ಯಾನ್ ಜೈನುಂಡೆ ಕೇಂದೆ ಸುಕುರುಂಡೆ ಕೇಂದೆ ಎಡ್ಮೆದುಂಡೆ ಕೇಂದೆ ದ್ರೋಹಿಯ ಉಕ್ಸುಂಡೆ ಓ ಅಂಡೆ ಉಂಡೆತ್ತೆ ಉಕ್ಸುಂಡೆ ಓ ಛೆ ಪಾಪ ಮಾರ ಯಾನ್ ಮೂಲ್ ಬತ್ತು ದುಂತುನಗನೆ ಅಂದಾಜಿ ಪಾಡಿಯೆ ಮೂಲ್ ನಾಟ್ನಗನೆ ಎಂಕ್ ಗೊತ್ತಾಂಡು ಉಕ್ಸು ದಕ್ಕದು ಬೋತು ನೊಂದಿರು ಶೀ ಅಂಚ ಅತ್ತಪ್ಪ ಉಕ್ಸು ಪಂಡ ಉಗ್ಗಪ್ಪಣ್ಣೆ ಉಲ್ಲೇರಾ ಏರೆ ಉಗ್ಗಪ್ಪಣ್ಣೆ ನಿಮಿರ ಉಗ್ಗ ಬಣ್ಣೆ ಸಾಯ್ತು ಹೋತಿರು ಓ ಉಗ್ಗಪ್ಪಣ್ಣ ತೀರ್ಪೋಯರಾ ನನ ಏನನ ಕಕ್ಕವನಕುಲು ಏರಪ್ಪ ಓ ಅಕಟಕಟ ಅಕಟಕಟ ಅಕಟ ತೀರ್ನ ತಿಗಲ್ದ ಕಟ್ಟ ಯಾನೇ ಉಗ್ಗಪ್ಪಿ ಈತೆ ಉಗ್ಗಪ್ಪಣ್ಣೆ ಈರ ಸಾಯ್ತು ಪೋಯರೆ ವಾ ಒಂಜಿ ನಮುನೆ ದಯ್ಯೇಸ ಮಾರ ಇತ್ತೆ ಬುಲ್ತೊಂದಿತ್ತು ಉಗ್ಗಪ್ಪಣ್ಣ ತೀರ್ಪೋಯರ ಇತ್ತೆ ಸಾಯ್ತು ಬಾಯರ ಎಂದು ಸಾಪಜಿ ಒಂದು ಉಗ್ಗಪ್ಪಣ್ಣ ಕುಶಲ್ಗೆ ಕುಶಲ್ಗ ದಾತೀರ್ನ ಸಮಸ್ಯೆ ಏನೋ ಒಂದು ಸಮಸ್ಯೆ ಉಂಟು ಉಗ್ಗಪ್ಪಣ್ಣ ಏನೋ ಒಂದು ಡ್ಯಾನ್ಸ್ ಕ್ಲಾಸ್ ಉಂಟು ಮಸ್ತ್ ಸ್ಟೂಡೆಂಟ್ ನಕ್ಲು ಮಾತ ಬರೋಂದಿತ್ತೇರು ಹೈಟ್ ಬರೋಂದಿತ್ತಿನಟ್ಟು ಒರಿ ಸ್ಟೂಡೆಂಟ್ ಉಲ್ಲೇತ ಎನ್ನ ಕ್ಲಾಸ್ ದ ಎದುರುಡೆ ಕೂಡ ಒಂದು ಕ್ಲಾಸ್ ಪಾಡ್ನಿ ಮಾತ ಸ್ಟೂಡೆಂಟ್ಸ್ ನಕ್ಲು ಮಾತ ಆಯನಡೆ ಪೋನುಲ್ಲೇರು ಇತ್ತೆ ಏನೋ ಏರ್ಲಗ್ ಎನ್ಪುನೇ ಇಜ್ಜಿ ಎಂಕ್ ಡೌಟ್ ಉಂಡಿ ಎಂಕ ಆಯನೇ ಮರ್ದು ಪಾಡ್ದೆ ಡೌಟ್ ಬರ್ಚಿ ಕ್ಲಿಯರ್ ಆಯ ನೀರಿನ ಬಂಜಿಗೆ ಮರ್ತು ಬಾರ್ದಿನಿ ಹತಿ ಅದೇ ಮರ್ದು ಗಿರ್ದು ಬೂರ್ಣ ಅಂಚನೆ ಬುಡ್ರವಲ್ಲಿ ಉಗ್ಗಪ್ಪಣ್ಣ ಎನ್ನ ಬಂಜಿಗೆ ಮರ್ದು ಬೂರ್ದೆ ಎನ್ನ ಬಂಜಿ ಬೇನೆ ಎಂಕ ತಡೆ ತೊಂದ್ರೆ ಆವೊಂದಿಜ್ಜಿ ನನ್ನ ಗಿರ್ದು ಬೂರ್ನ ಎಂಚ ಡೆಪ್ಪುನಪ್ಪ ನನ್ನ ಗಿರ್ದು ಬೂರ್ಣ ಇರೇನ್ ಕೆರ್ದೇದೆ ಪೋಡು ಎಂಚಿನೆ ಒಂಜಿ ಬಾಯಿ ಪಾತೆರೆಗೆ ಬನ್ನಿ ಮರ್ದು ಗಿರ್ದು ಓ ಅಂಚ ಅಂಚ ಸರಿ ಸರಿ ಬನ್ನಗದಲ್ಲ ಕನ ಇದಾರ ಕನ ಇದೆ ಒಂಜಿ ಪ್ಯಾಕೆಟ್ ಮಿಕ್ಸರ್ ಉಂಡು ಕೊಂಚ ಕ್ವಾರ್ಟರ್ಲ ಪತ್ತ ಬೈದೋಡು ಮರ್ದು ಪರ್ರೆತ್ತು ಮರ್ದು ಕಕ್ಕಾರ ಬೈದಿನಿ ಕಕ್ಕವನ ಐಟಮ್ ಕನ್ನೋಡು ಗೊತ್ತಾಂಡತೆ ಹತಿ ನೀರು ಬಣ್ಣಗ अपने बना दी जोड़ी ಪರಬುನೆ ಬನಾದಿ ಜೋಡಿ ಇಂಚಾಲೆ ಪೂರೈಸ ಎಂಡ ಫಾನೊಂದಿತ್ತಾರ ದೊಂಜಿ ದಂಗ ದಿಯರತೆ ಊಂಬೆ ಪೀಸ್ ಸೆಟ್ ಆತಿನ ಎಡ್ಡೆಡ್ ಜಾಲಿ ಜಾಲಿ ನಮ್ಮೆ ಅವು ಪೀಸ್ ತಂಬೆ ಅವು ಕರ್ಸಂಬರ್ ಮೇ ಕರ್ಸಂಬರ್ ತಡಿ ಇಂಗ್ಲಿಷ್ ಬತ್ತಿಜಿನ ಬಾತೆರವಲ್ಲಿ ಅವು ಕಸ್ಟಮರ್ ಕಸ್ಟಮರ್ ಎನ್ನ ಬಿರಿಯಾನಿಗ ನೀನ್ ಮರ್ಯಾದೆ ಕಸ್ಟಮರ್ ಅವ ಉಗ್ಗಪ್ಪಣ್ಣ ಇರ್ನ ಮಗೆ ಎಡೆ ಕ್ಯೂಟ್ ಉಲ್ಲಿ ಹೋಯ್ತ ಪಿಕ್ಚರ್ ಟಾಕೀಸ್ ಟಿಕೆಟ್ ದ ಕ್ಯೂಟ ಶೀ ಬೊಕ? ಅಂಚ ಅತ್ತಪ್ಪ ಎಡ್ಡೆ ಚುರುಕುಲ್ಲಿ ದೇ ಯಾನ್ ಓಲಾಂಡಲ ಪಂಡೆ ನಾ ಎನ್ನ ಮಗೇಂದು ಅವ್ ಮಗೇನ ಅತ್ತ ಎನ್ನ ಬೇಲದ ಪಿ ಎನ್ನ ಏಬೇ ಉಗ್ಗಪ್ಪಣ್ಣ ಒಂದು ಇತ್ತೆ ಇರ್ನ ಪೀ ಬರೀಟ್ ಕುತ್ತ ಉಂತೊಂದು ಏನಂತೂಯೇ ನಾನ ಪಾತೆರ ಗೀತರ ಪಾತೆರ್ನಾಗ ಇಡೇಟ್ ಪಾತೆರ ಜಾಗ್ರತೆ ಪಾತೆರ ಗೀತರ ಪಾತೆರ್ನಾಗ ಇಡೇಟ್ ಪಾತೆರ ಜಾಗ್ರತೆ ಅಂದು ಪಾತೆರಂಡ ಪಾತಿರುಳಿ ಅವು ಗೀತೆರೆಂಚ ಪಾತಿರು ತಾಯಿಂಚ ನನ್ ಬೊಡಿದೆ ಪೋರ್ ಮಾರ ಒಂಜಿ ಪಾತೆರಗ ಬನ್ಪಿನ್ ಮೇ ಹಾ ನೇ ಇರು ಕುಡರ್ ಬನ್ನಗಿತ್ತ ದಾಲ ಕಂದು ಜರತ ಮೂಲು ಕನೈದಿಜಿ ಮೂಲೆ ಇಚ್ಚ ಇನ್ನಿಂಜ ಜನರಲ್ ಸ್ಟೋರ್ ಮೂಲೆ ಪೇರ ಏನ ಇಲ್ಲಿ ಅಂದೆ ಇರ್ ಬನ್ನಗ ದಾದಕ ನೋಡ್ ಗೊತ್ತುಂಡೆ 1 ಲೀಟರ್ ಪೇರ್ ಕನೋಡ್ ಉಗ್ಗಪ್ಪಣ್ಣ 1 ಲೀಟರ್ ಪೇರ್ ದಾದಕ್ಕೆ ನಂಗೆ ಚಾಕು ಎರೆಗ್ ಮೇ ಅರೆಗ್ ಓ ಎಂಕ್ ಇರೇಗ್ 1 ಲೀಟರ್ ಪೇರ್ ಚಾಕತ್ ಇರೇಗವ್ ಎಂಕ್ಲೆಗತ್ ಮೆಕ್ಯಾನಿಕಲ್ ರಾಯತ್ಗ್ ಒಪ್ಪು. ಕುಡ ಬಣ್ಣಗ ಇರು ಹಣ್ಣು ಹಂಪಲ್ಕ ನೋಡಿ ಉಗ್ಗಪ್ಪಣ್ಣ ಹಣ್ಣು ಕನಪೆನ್ ಹಂಪಲು ಇರ್ನ ಹಮ್ಮಲ್ತ ಕೊನಪ್ಪನೆ ವಾ ಒಂಜಿ ಸ್ಯಾಂಪಲ್ ಮಾರ ಒಂಜಿ ಪಾತೆರಗ ಬನ್ನಿ ಹಣ್ಣು ಹಂಪಲಂದು ಫ್ರೂಟ್ಸು ಓ ಫ್ರೂಟ್ಸ್ ಕನಪೆ ದಾದ ಗೊತ್ತುಂಡೆ ಒಂಜಿ 2 kg ಎಪ್ಪಲ್ ಕನೋಡಿ 2 kg ಆಪಲ್ ದಾದಕ್ಕೆ ಒಣ ಸಾಯ್ಬೇಕ ತಿನ್ರೆ ಅದು ಒಣ ಸಾಯ್ಬೇಕು
അരേഗ് എനിക്ക് നക്ക് നിക്കല്ല പിന്നെ പൊണ്ണെ റായത്തുക്ക് അവേ ಈತ ಮಾತ ಕನ್ನೋಡಿ ಬಣ್ಣಗ ಉಗ್ಗಪ್ಪಣ್ಣ ಈತು ಮಾತು ಐಟಮ್ ಖನರೆ ಯಾನ್ ಮೂಲ ಪೆದ್ದೆರೆ ಬೈದಿನತ್ ಯಾನ್ ಮೂಲ್ ಪೆದ್ ಫೇರ ಅಂತು ದಿನಲತ್ ತು ಲೇಡಿ ಕೋಶನ್ ಅತ್ ಯಾನ್ ಡಾಕ್ಟರ್ ಅತ್ ಬೇ ನರ್ಸ್ ಅತ್ ಆಯ್ ದುರ್ಸು ಇದು ಈತು ಮಾತು ಖನವಡಿ ಇಜಿಂದ ಆದೆ ಬಂಜಿಡು ಇತ್ತಿನ ಮರ್ದು ಡೈಟ್ ರೋಮ ಅರ್ಪುಡು ಓ ರಾಮ ರಾಮ ಓ ಒಂಜಿ ಪುಡ್ಸಪ್ಪ ಯಾನ್ ಕನಪೆ ಕನಪೆ ಅವೇ ಅಲ್ಲಿ ಎದುರು ಅಂಗಡಿ ತೋಜುನತೆ ಹಾಂದೆ, ಅಲ್ಲಿ ಎನ್ನ ಪುದರ್ ಬಲ್ಲೆ ಅವೇ ಹಾ ಕನಲೆ ದೆ ಬರ್ಪೆ ಪೋಪಿನೇರ್ದು ಮೊನ್ನೆ ನೂದಿ ಅಡ್ವಾನ್ಸ್ ಕೊರ್ಲಿ ₹100 ಆಹಾ. ಪಂಡ ₹100 ಕಕ್ಕಿ ಬೊಕ್ಕ ಬರ್ಪೆ ಉಗ್ಗಪ್ಪಣ್ಣ ಹಿಂಗ್ ಹೋಗಿ ಹಂಗ್ ಬರ್ತೀನಿ ಬರ್ಪೆ ಹೆಂಗೆ ಹೋಗು ಮರ ಕಟ್ಟಿ ಹೋಗು ನೇ ಆಂಟಿ ಬಣ್ಣಗ ಚಿಕ್ಕಿಗನಲ್ಲವೇ ₹2 ಖಾಲಿ ಚಿಕ್ಕಿ ಅವ ಚಿಕ್ಕಪ್ಪೆ ಬರ್ಚ ಇರ ಅವೇ ಅಂಗಡಿ ಇರ್ದು ಫ್ರೂಟ್ಸ್ ಕಂಡರ ಪಂಡರತ ಐಟು ಪುಡು ವಿಷಯ ನಮ್ಮ ಡಾಕ್ಟರ್ ನ ಕ್ಲಿನಿಕ್ ಪೋಂಡ ನಮ್ಮ ಡಾಕ್ಟರ್ ದಾದ ಬನ್ಪೇರು ಅವೇ ಮೆಡಿಕಲ್ ಡೆ ತೊಲ್ನೆ ತಾಯಿ ಅಕ್ಲೆ ಕಮಿಷನ್ ಅಂಚನೆ ನಮ್ಮ ಸೆಟ್ ಮಾಡ್ತದಿತ್ತ ಕಾಸ್ ಮಾಡ್ಕೊಡು ಆಜಂತ ಯಾಸತುಲಮೆ ಆಜಂತ ಯಾಸತುಲ ತೆಲಿಗೆ ಅರ್ಪಣು ಐಕಿಲ ಮರ್ದು ಬಾರ್ದಿರತ್ತ ಅಕ್ಲೇನ್ ಸುರು ಕಕ್ಕ ಹೊಡ್ಮೆ ನಮ್ಮ ಬೊಕ್ಕೊಂಜಿ ನಮ್ಮ ಸಮಾಜದ ಜನಕುಲೆ ಅಂಚೆನೆ ಬೆ ಒರಿಯೇ ಒಂಚೂರು ಎಡ್ಡೆ ಅದು ಮಿತ್ತು ಬರ್ಪೇ ಬಣ್ಣಗ ಆಗ ಮರ್ದು ಮಾಟ ಮಂತ್ರ ಬಂದು ಆಯನ ತಿರ್ತಬಾರ್ದು ತರ್ತದು ಬಿಡ್ತೀರ ಮಿತ್ತು ಬರ ಅಲ್ಲೇ ಅಲ್ಲಂಬೆ ಅಜ್ಜಿ ಬತ್ತುಂಡು ಕರ್ಮ ಎಂಚಿನ ಮರ BPL ದ ಟಿವಿ ಗಂಡಲ ಗ್ಯಾರಂಟಿ ಉಂಡು ಅಜ್ಜಿ ಗಿಜ್ಜಿ ಪಾತಿರ್ನೆ ಇಜ್ಜಿ ಮೇ ಕಾಲಿ ತೆಲಿಪುನು ಪೋಪಿನ್ ತೆಲಿ ಒಂಜಿ ಲೋಟೆ ನೀರು ಕೊನ ಪುಣತ ಹೌದಾದೇಕು ಕೈ ದೆಕ್ಕುಣ ಮೋನೆ ದೆಕ್ಕುಣ ಬಣ್ಣಗ ಮಾತ್ರ ನಾದ ಒಂದು ಬರ್ಪುಣ ಅಲ್ಲ ಬರ್ತೀನಿ ಬರ್ತಿದ್ರು ಇದು ಬರ್ತಿದ್ದಿಲ್ಲ ಬ್ಯಾಸ ನಮ್ಮ ಏರ್ಟೆಲ್ ದ ಹೊಸ ಸಿಮ್ 4G ತು ಇಲ್ಲ ಕಾಪುಂಡು ಹಚ್ಚಿಂದು ಓಲ್ಲ ಬೂರ್ಜಿಂದ ಅಂದು ಮಾರ ಅಲ್ಲ ಗಿರಾಕಿ ಬರ್ತನ್ ಗಿರಾಕಿ ಬತ್ತನ ಅಕುಡೆ ಬಾಡ್ ಅವೇ ಅನಸಿ ಅವೇನಾ ಅಯ್ಯೋ ಅಬ್ಬತರ ಪೋಪಿನೇ ದೇವರ ಉಗ್ಗಪ್ಪಣ್ಣ ಈ ಪಂತಿನ ಮಾತ ಐಟಮ್ ನೆಟ್ಟುಂಡಾವೆ ಪಂತಿನ ಪೂರ ಉಂಡದೆ ಮಾತುಂಟು ನಮ್ಮ ಎಂಕದನ ಕೈ ಕರಿಜ್ಜ ಒಂಜಿ ಬಂಜಿ ತಿನಂದಿಲ್ಲ ಕರಂಟು ಅಮಾರ ಕೊಣಪೆ ಬರ್ಬೇಕು ಲೇಪೋದಾರೆ ತಿಂದು ಬರ್ಬು ಶವಣ್ಯ ಪೊರ್ಲುಲ್ಲ ಬೇ ಮಸ್ತ್ ಪೊರ್ಲುಲ್ಲ ಮರ್ಲಮೆ ಅನ್ನಪೂರ್ಣದ ಎಡೆಟೈಸ ಗೊಂಬೆಗೆ ಕುಟ್ಟಲೆಕ್ಕ ಕುಟ್ಟುವ ಒಂದು ಗೊಂಬೆ ನಂದು ರಂಬೆ ದಾದಾ. ಎಂಕ್ ದನಿ ಪಂತೇರಿ ಹಾ. ಈರ್ಮಲ್ಲ ನಾಟ್ಯ ಗುರು ನಾಟ್ಯಲ ಕಲ್ಪವೇ ನಾಟಕಲ ಕಲ್ಪವೇ ಎಂಕ್ ನಾಟಕ ಬರ ಬುರ್ಚಿ ಎಂಕ್ ನಾಟ್ಯಡ್ ಮಸ್ತ್ ಇಂಟ್ರೆಸ್ಟ್ ಉಂಟು ಎಂಕ್ ರಡ್ಡು ಸ್ಟೆಪ್ ಡ್ಯಾನ್ಸ್ ಕಲ್ಪವರಿ ಜವಣ್ಯ ಈತನಿಗೆ ನಾಟ್ಯಡು ಆಸಕ್ತಿ ಉಂಡ ಆಸಕ್ತಿ ಇತ್ತಿನಕ್ಲೆಗೆ ಯಾನು ಮನಸಾರೆ ಕಲ್ಪವೇ ಸರಿ ಈತೆ ರಡ್ಡು ಸ್ಟೆಪ್ ರಡ್ಡು ಸ್ಟೆಪ್ ತುಲಾ ಓ ಓ ಅವು ತಪ್ಪು ಸ್ಟೆಪ್ ತುಲಾ ಅವ ತುಲಾ ಸರಿಯಾದ ಕಲ್ಪಲೆ ಕಲ್ಪಲೆ ಆಡತ್ತಾ ನಾದಿ ತೂ ಜನ ರಡ್ಡು ಸ್ಟೆಪ್ ಡ್ಯಾನ್ಸ್ ಕಲ್ಪರ ಹೊಣ್ಣಿ ಕುಸಲ್ಗ ಅವ ಈತೆ ಡ್ಯಾನ್ಸ್ ಸ್ಟಾರ್ಟ್ ಮಲ್ಪನೆಕದೊಂಬು ದೇವರ ಪ್ರಾರ್ಥನೆ ಅವ ಓ ನನ್ನ ದೇವ ನೀನು ನನ್ನ ತಂದೆ ನಾನು ನಿನ್ನ ಕಂದ ರಕ್ಷಿಸು ಎನ್ನ ಕೈ ಕಾಲುಗಳ ಕೊಡುವಿನ ನಿನಗೆ ನಾಟ್ಯದಲ್ಲಿ ನಮನ ನೆಕ್ ಮಾರ್ದು ಜಾಸ್ತಿ ಪಾಡ್ದೆ ಅಬತರ ಔಪ್ರ ಪ್ರಾರ್ಥನೆ ಓಕೆ ಸರಿ ರಕ್ಷಿಸು ಕೈ ಕಾಲುಗಳನ್ನ ಯಾಕೆ ಕೂಡ್ಮೆ ಇತ್ತದ ಡ್ಯಾನ್ಸ್ ಜಾಸ್ತಿ ಸ್ಟಂಟ್ ಆಯ್ತಾ ಅವ್ಬೋಡು ಓಂಬೆ ಸೆಂಟ್ ಎಂಚಿನ ಬೇಗನ ಗೆಡ್ಡೆ ಅಪ್ಪಣಿ ಸೆಂಟತ್ ಸ್ಟಂಟ್ ಬೊಕ ನಮ್ಮ ಡ್ಯಾನ್ಸ್ ಮಲ್ಪನಾಗ ಕೈಕಾರ್ ಪೊಲಿಂಡ ಐಕೆ ರಕ್ಷಿಸು ಎನ್ನ ಕೈ ಕಾಲುಗಳ ಡ್ಯಾನ್ಸ್ ಸರಿ ಗ್ಯಾಪ್ ಕೊಡು gap. ತುಲ ಫಸ್ಟ್ ದಾ ತಾದಿನ ತೈದಿನ ತಾದಿನ ತೈದಿನ ತಾದಿನ ಉತ್ತರೆ ದೇ ಡ್ಯಾನ್ಸ್ ಇಟ್ ಪುರ ಸೈತಿನ ಪುರ ಬರಬಲ್ಲಿ ಎಂಜೆತ್ತಿನ ಜೀವ ಇತ್ತಿನೇ ಬರೋಡು ಗೊತ್ತಲ್ಲ ಯಾರಿಗಿನ ಡ್ಯಾನ್ಸ್ ಅಂದ
उदाहरणेಗೆ अವು उदाहरणेಗೆ हवा तुला इथे नेक्स्ट दा Next. गॅप करो ಈ ತಿಂತ ಈ ತಾರೈಲಕ್ಕ ತಿಂತ ಈ ತಿಂತ పక్కనే చాపవాద పాట బల్లవే దానికి మిని గొత్తన రెడ్డి తిని ఉపవాಸ ದಮ್ಮೆ ಯಾನು ಉದಾಹರಣೆಗೆ ಬಂಡಿನಿ ಮೇ ఈ నమ్మనది ఉదరలుండా ತುಲ ಇತ ಲಾಸ್ಟ್ ದ ಮಸ್ತ್ ಟಫ್ ಉಂಟು మూలు రట్టుండు ತುಲ ಲಾಸ್ಟ್ ದ ವಾ ಲಾಸ್ಟ್ ದ ನಟ್ಟೋಡು ತಿನ್ನೋಡು ఉదలే ఎన్నా నట్టోడు తినోడు ఇన్నాంచి నట్టు పరదేశిగావు ಎಂಗ್ಲಿಗೆ ಎಂಜಿತ್ತನಲ್ಲ ಬೆಂದಿದು ತಿನ್ನೋಡು ಕಾಯಕವೇ ಕೈಲಾಸ ಒಂದು ವೆಂಕಪಂಡೆ ಪಂತಿಜಿರಿ ನಮ್ಮೆ ಕಾಯಕವೇ ಕೈಲಾಸ ಪಣದು ಬಸವಣ್ಣೆ ಪಂತಿನಿ ಆರು ಪಂತಿ ನೀಡ ಎಂಡ ಪಂತಿನಿ ವೆಂಕಪಂಡೆ ఈర్దానే మూలు యాను మూలే ఒక అవులు ఏరేగావి కిరికిరి మూలంటే ఎడ్డప్పుడు సాన్ని మీరు ఎట్టప్పుడు పోగలేదు పామలై ఈ జనాల నుంచి సేలం అంత ఉంది చేరకంతే కులే ಉಗ್ಗಪ್ಪಣ್ಣ ಬಣಲೆ ದಾದಿಕಿಯೇ ಬಂಡಲ್ ಏರೇನ್ ಕೊಚ್ಚಿದ್ದು ಕಬಾಬ್ ಮಾಡ್ತು ಬುಡ್ಕ ಬಂಡಲೆ ಮರ್ತಾರೆ ಪೆರೆ ಮರ್ತಾರೆ ಪೇರ್ನ ಕರ್ಮ ಉಗ್ಗಪ್ಪಣ್ಣ ఓ బాల్ది దాదికి చెప్తాది మీ పగాన్ పీపర్లు ఉండా ఇంచినే బాల్ది కక్కెరే ఒక ఇటు కిసెడ్ కక్కోరా నమ్మ కత్తి కనమ్మ కత్తి కత్తి కూటొందుల్లదని ఆ కూటు ಬೇಗ ಅಯ್ಯೋ ಉಗ್ಗಪ್ಪಣ್ಣ ಕತ್ತಿ ದಾದಿకి ಮರ್ದು ಕಕ್ಕವೇ ಬಂದು ಎನ್ನ ನಾಲಿ ಕಡ್ಪುವರಾ ನೇ ಇನ್ನ ನಾಲಿ ಕಟ್ತದ ಜೈಲ್ಡೀರ್ಕೊಳ್ನು ಈರೆ ಕುಲ್ಲೋಡು ಈರೆ ನಾಲಿ ಕಟ್ಪುದು ದೇವೋ ತಪ್ಪು ಕಡ್ಪೇರೆ ನುರ್ಗೇದ కానీ ಹಾ ದಿಲ್ಲ ಕುಳ್ಳೀರ್ ಅಬತ್ತರೋ ತಪ್ಪು ಕಣಮ್ಮ ಬೇಗ ಜಾಗಟ್ಟ ಬರ ಅಂದಣ ಇರ್ದಿಲ್ಲ ಚೂರು ಬತ್ತನವರ ದಾದಿ ಪವರ್ పవర్ కర్మ తబురితే ನೇ ಇತ್ತೆ ಮನಸ್ಸು ನೀರು ಗಟ್ಟಿ ಮಂತ ನೋಡು ದಮ್ಮು ಗಟ್ಟರವನ್ನತ್ತು ಮನಸ್ಸು ಗಟ್ಟಿ ಹೊತ್ತೊನ್ಲೇನು ಸಾಯಿಪಾರ ದಮ್ಮು ಗಟ್ಟದ್ದು ಮನಸ್ಸು ಇತ್ತೆ ಯಾನ್ಕೆ ಏನೇಗೆ ಪನೋಡು ಅವೇ ಸರಿ ಪನೋಡು ಸ್ವಾಮಿ ಇರ್ನ ಇಲ್ಲದ ದೇವೇರು ಇರ್ನ ಇಲ್ಲದ ದೇವೇರು ಇರ್ನ ಇಲ್ಲದ ದೇವರು ಇರ್ನ ಇಲ್ಲದ ದೇವರು ಇಲ್ಲದ ದೇವರು ಮಹಾಲಿಂಗೇಶ್ವರ ಕರ್ಮ ಇಂದು ಸತ್ಯ ಬನ್ಪೆ ಮಹಾಲಿಂಗೇಶ್ವರ ಇಂದು ಅರ್ಧನಾರೀಶ್ವರ ಅಂಚದಿ ಅಂದ ಈ ಅಂತ ಮೌಲ್ಯಪ್ಪ ಡೇ ತೆತ್ತುಲೆ ಮರ್ದು ಕೊರ್ಪ ಇರು ಕರೆಕ್ಟ್ ದೇವರೇನು ಪ್ರಾರ್ಥನೆ ಮಂತೊಲ್ಲೆ ನ್ಯಾಮ್ಲಿಂಗ್ ಬರಂಕುರಿ ಅಚ್ಚಿನ ಬಲ್ಲಕಿ ಓಮನಕ ಶಾಮ್ಲಶಕ ಬಕ್ಕಕ ಕುಲ್ಲಿತ್ತೆ ನಮ್ಮ ಮೂಂಕು ಬತ್ತು ಅವು ಗೋಂಕುಲಕೊಂಡು ಪಾಡು ನಿಲ್ಲಿಸು ನಿನ್ನ ಕೈಗಳನ್ನ ಕಠೋರ ಕತ್ತರಿಸಿ ಬಿಟ್ಟೇನು ಲಕ್ಕಿಯವರ ಮರ್ಲ ವಾನಮ್ನೆ ಬತ್ತರ ಖಾಲಿ ಒಂಜಿ ಜಪ್ಪಾಡಂದು ಪೂಜೆರ ಹೋಯ್ನಿ ನಡಿ ತಿರ್ತು ಜಪ್ಪೆರೆ ಕುಲ್ಲೆ ಸುರುಮನ್ ಪುಗಮ್ಮ ಅವ ಒಡರಲ್ಲಿ ಸುರೇಮನ್ ಪಡೆ ಬರ್ಪುನ ತೂಜಿ ಮಾರೆ దాని ఓలా బ్లాక్ అవుతున్నాను ఇంగ డ్రైనేజ్ అవు కుక్క కూడా వన్స్ మోర్
ನಮ್ಮೆ ಆಜ 30 ಆಜಾಂಡು ಬರ್ಪುನ ತೋಜ್ಜ ನಮ್ಮೆ ಒಂಜಿ ಗ್ಲಾಸ್ ನೀರು ನಮ್ಮೆ ಎಂಕ ನೀರು ಬಡ್ಚು ಗಪ್ಪಣ್ಣ ಇರೆಗೇರ್ ಬಂದಿರಿ ನಲ್ತು ಬಚ್ಚಿನಿ ಇರೆಗಿದೆ ನೀರು ನಮ್ಮೆ ಒಂಜಿ ಗ್ಲಾಸ್ ನೀರು ನಮ್ಮೆ ದನಿ ಓ ಒಂದು ಪರ್ಲೇನತೆ ಹತ್ತು ಮೀಯರೆ ಒಂಜಿ ಗ್ಲಾಸ್ ಮೀಯರೆ ಅಪ್ಪು ನಮ್ಮೆ ಹಣ್ಣು ಕಣ ದಾದ ವಾಸನೆ ಬರ್ಪಿನ ಮಾರ ವಾಣಣ್ಣದ ವಾಸನೆ ಅಯ್ಯೋ ಹೊರಬ ಮರಗಟ್ಟು ನಾನು ಒಬ್ಬ ವಾಸನೆ ಅರ್ಕೊಂಡು ಹೋಗ್ಬೇ ಒಂದು ಅಜ್ಜಿ 4G ಒಂದು ಗಲೇಜಿ ನಿಖಲ್ ನಿಮಗೆ ಮಿತ್ತು ಪೋಡು ಇದನ್ನ ಒಂದು ಆ್ಯಕ್ಟ್ ಮತ್ತು ಓವರ್ ಕಾನ್ಫಿಡೆಂಟ್ ಅದು ನಿಖಲ್ ನೆಕ್ಸ್ಟ್ ಆ್ಯಕ್ಟೆಡ್ ಒಂಚೂರು ಕಮ್ಮಿ ಬಂಗ ನಲ್ಲ ಹೆಚ್ಚದೆ ಪೋಡು ಹೌದು ಸರ್ ಖಂಡಿತ ಅರ್ಧ ಇದೆ ಸೊ ನಿಖಲ್ ಪುದರ್ ನಿಖಲ್ ಒಂದು ಲೆವೆಲ್ ಕಂದರ್ ಅವು ಲೆವೆಲ್ ನಿಖಲ್ ಬೈದರು ಅವ ನಲ್ಲ ಮೆತ್ತಗ ನೋಡ ವಾಟ್ ಅ ಕಾಮಿಡಿ. ಸೊ ಬಾರಿ ಶೋಕದ ಒಂಜಿ ಪ್ರದರ್ಶನ ಕುರಿಯರು ಆ್ಯಂಡ್ ಕುಡೊಂಜಿ ವಿಚಾರ ದಾದ ಪಂಡ ನಮ್ಮ ಬಲ್ಲೆ ತೆಲಿಪಾಲೆ ಎಸಲು ಒಂಜೆಟ್ ಬತ್ತಿನಂಚಿನ ಒಂಜಿ ತಂಡ ಬೆಕ್ಲ ಬಗ್ಗೆ ಪನ್ನೋಡು ಜನ್ಮಾಂತರ ಅಂತ ಮನ್ಪುನಂಚಿನ ಒಂಜಿ ವಿಷಯನ ಬತ್ತೊಂದು ಬತ್ತಿತ್ತೇರು ಇಡೀ ಕುಡ್ಲ ತಿರುಗಿದಿತ್ತೇರು ಬಹುಶಃ ಇತ್ತ ಗೊತ್ತಾಗ್ಬಿಡ್ ಮೇಕ್ಲು ಏರು ಬಂದು ಆನೆಲ್ಲ ಕೂಡ 2 ವರ್ಷ ಅಂಚಾದವರ ಪೊಲಬು ಕೊಡ್ಲಿ ನೀವು ಯಾರು ರಾಜೇಶ್ ಆಚಾರ್ಯ ಅಂದೆ ಪ್ರಶಾಂತ್ ಅಂಚನೆಯಾಡಿ ಇರು ದೀಪಕ್ ರಾಜ್ ಆರು ಪೂರ್ಣಿಮಾ ಬೆಳ್ತಂಗಡಿ ಅರೇನ್ ಕಕ್ಕಾರಂದೆ ಕಂದಿನ ಅದೇ ಎನಿವೇಸ್ ನಿಕ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಿಕ್ಲ ಒಂಜಿ ಪರ್ಫಾರ್ಮೆನ್ಸ್ಗೆ ಎಂಚಿನ ಕಮೆಂಟ್ ತಿಕ್ಕೊಂಡು ಕೇನ್ ಗಬಲೆ ಸುರುಕಾದೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ದೀಪಕ್ ವೆಲ್ಕಮ್ ಬ್ಯಾಕ್ ಆ್ಯಂಡ್ ಪಿರ ಫಾರ್ಮುಡೆ ಬೈದಾರೆ ಎಂಕ್ಲಿಗೆ ಮಿಸ್ ಆದಿತ್ತಂದು ಇರ್ನ ಸೀಸನ್ 2 ಭಾರಿ ಮಿಸ್ ಆದಿತ್ತಂದು ದೀಪಕ್ ಅವೇನು ಇರ್ ಮೇಕಪ್ ಮಂತಾರೆ ಇನಿತ ಪರ್ಫಾರ್ಮೆನ್ಸ್ ಭಾರಿ ಶೋಕ ಆತಂದು ಅವಳ ರಾಜೇಶ್ನ ಭಾರಿ ಶೋಕ ಆಯ್ತು ಫಸ್ಟ್ ಕ್ಲಾಸ್ ಪೂರ್ಣಿಮಾಗ ರೋಲ್ ಇತ್ತಿಚ್ಚಿ 2 ಸರಿ ಬತ್ತು ಬೋಪಿನ ಮಾತ್ರ ಐ ಕೊಂಚ ಜಾಸ್ತಿ ಒಂಚೂರು ದಲಾಂಡ್ಲ ಒಂಚೂರು ಪಾಡೋಡಿತ್ತು ಹೆಚ್ಚಿಂದ ಪೊಕ್ಕಡೆ ಅವರ ಅಂಚಿ ಪೋಯಿನಿ ಅವರ ಇಂಚೆ ಪೋಯಿನಿ ಈ ಟ್ಯಾಂಡ್ ಮಾತ್ರ ಓವರ್ ಆಲ್ ಈ ಕಾನ್ಸೆಪ್ಟ್ ಆವಡ್ ಒಂದೊಂದು ಹೊಸ ಕಾನ್ಸೆಪ್ಟ್ ಕಕ್ಕವನ ಈ ವಿಷಯ ಮಂದಿನ ಓವರ್ ಆಲ್ ವೆರಿ ಎಂಟರ್ಟೈನಿಂಗ್ ಪಂಚಸ್ ಕಮ್ಮಿ ಇತ್ತನಲ್ಲ ಪಂಚಸ್ ಇತ್ತುಂಡು ಫಸ್ಟ್ ರೌಂಡ್ಗೆ ಇಟ್ ಈಸ್ ಗುಡ್ ಇನಫ್ ವೆಲ್ಕಮ್ ಬ್ಯಾಕ್ ದೀಪಕ್ ಆಲ್ ದಿ ಬೆಸ್ಟ್ ಬಾರಿ ಎಡ್ಡ ಕಮೆಂಟ್ ದಿಗಿ ನಿಗ್ಲಿಕ್ಕೆ ಇತ್ತೆ ಬಾರಿ ದಿನದ ಬೊಕ್ಕ ಬೂರ್ದು ತೇಳ್ತಾರೆ ನಮ್ಮ ವಿಜಯಣ್ಣೆ ಸೊ ಅರೆಗೆ ಎಂಚಾಣ್ ಕೆನ್ ಗವಲೆ ನಮಸ್ಕಾರ ಶಿವಣ್ಣ ಪಲ್ಯಕ್ಕೆ ವೆಲ್ಕಮ್ ಬ್ಯಾಕ್ ನಿಖಿಲ್ನ ಪುದರ್ ತೂದೆ ಎನ್ನ ದೋಸ್ತ್ ಹರೀಶ್ ರೆಡ್ಡ ಪಂಡೆ ನೆಕ್ಸ್ಟ್ ಟೈಮ್ ಬಾರಿ ಲಾಯ್ಕೊಂಡೊಂದು ಐಕ್ ನಿಖಿಲ್ ಐಕಾತ್ರ ನಿಖಿಲ್ ಅಂಚೆನೆ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಓವರ್ ಆಲ್ ಎನ್ನೆಲ್ಲ ಕಡೆ 3 ಜನಕ್ಕೆ ಮೇನ್ ರೋಲ್ ಇತ್ತು 3 ಜನ ಈಕ್ವಲಿ ಸೂಪರ್ ಪರ್ಫಾರ್ಮೆನ್ಸ್ ಬಲ್ದಾರು ಐಟ ನಿಖಿಲ್ನ ಕಾಸ್ಟ್ಯೂಮ್ಸ್ಲ ಆ್ಯಂಡ್ ಬಾಕಿ ತಂಡ ಪನ್ಪೆ ಒಂಚೆ ಆ್ಯಕ್ಟ್ ಎಡ್ಡೆ ಬರತ್ತ ನಿಖಿಲ್ ಒಂಚೂರು ಬಂಗ ದೆಪ್ಪೋಡು ಬಂಗ ದೇದ ನಿಖಿಲ್ನ ಆ್ಯಕ್ಟ್ ತೋಜು ನಿಖಿಲ್ನ ಡ್ರೆಸ್ ಪನ್ಲೆ ನಿಖಿಲ್ನ ಸ್ಕ್ರಿಪ್ಟ್ ಪನ್ಲೆ ನಿಖಿಲ್ನ ಪಂಚಸ್ ಪನ್ಲೆ ನಿಖಿಲ್ನ ಡೈಲಾಗ್ ಡೆಲಿವರಿ ಪನ್ಲೆ ನಿಖಿಲ್ನ ಟೈಮಿಂಗ್ ಪನ್ಲೆ ಸೊ ಎವ್ರಿಥಿಂಗ್ ವಾಸ್ ವೆರಿ ಗುಡ್ ಸೂಪರ್ ಆ್ಯಕ್ಟ್ ಇಂಕ ರಾಜೇಶ್ನ ಆ್ಯಕ್ಟ್ ಭಾರಿ ಶೋ ಕಾಂಡ್ ಇಂಕ ಇರೋ ಸೂಪರ್ ರೋಲ್ ಭಾರಿ ಎಡ್ಡಾಂಡ್ ಅನ್ನ ಕರೆಕ್ಟ್ ರೋಲ್ ಬಂದ ಆರ್ಪಂಡ ಕಾಮಿಡಿ ಆಕ್ಟರ್ ಅತ್ತು ಆರು ವಿಲನ್ ಕಮ್ಮೇರ ರೋಲ್ ಮುರ ಮನ್ಪುಂಡು ಚಾಲೆಂಜ್ ಆದರೆ ಕೊಡ್ತೀನಿ ಆಕ್ಟ್ ಅರ್ನ ಬೊಡಿದೆ ಆಪೂಜಿ ಬಂದಿತ್ತೀರ ಈ ಕರೆಡು ಮನ್ಪಾವೆ ಅಂದ್ಯ ಐ ಥಿಂಕ್ ರಾಜೇಶ್ ಈಸ್ ಸೂಪರ್ ಭಾರಿ ಶೋಕ ಆ್ಯಕ್ಟ್ ಬಂತಾರೆ ಹೆಂಗೆ ಮಸ್ತ್ ಖುಷಿ ಆಂಟಿರ ಆ್ಯಕ್ಟೆಡ್ ಅಂಚೆನೆ ಬಾಕಿದಾಗುಲ್ಲ ದೀಪಕ್ಲ ಸರ್ಲ ಪ್ರಶಾಂತ್ಲ ವೆರಿ ಗುಡ್ ಆ್ಯಕ್ಟ್ ಐ ಮೀನ್ ಐ ಥಿಂಕ್ ಎಂಟರ್ಟೈನ್ ಆ್ಯಕ್ಟಿಂಗ್ ಮಸ್ತ್ ಖುಷಿ ಆಂಟಿಂಗ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ಎದ್ದು ನಿಖಿಲ್ ನಿಮಗೆ ಮಿತ್ತು ಪೋಡು ಇದನ್ನ ಒಂದು ಆ್ಯಕ್ಟ್ ಮತ್ತು ಓವರ್ ಕಾನ್ಫಿಡೆಂಟ್ ಅದು ನಿಖಿಲ್ ನೆಕ್ಸ್ಟ್ ಆ್ಯಕ್ಟೆಡ್ ಒಂಚೂರು ಕಮ್ಮಿ ಬಂಗ ನಲ್ಲ ಹೆಚ್ಚದೆ ಪೋಡು ಹೌದು ಸರ್ ಖಂಡಿತ ಅರ್ಧ ಇದೆ ಸೊ ನಿಖಿಲ್ನ ಪುದರ್ ನಿಖಿಲ್ ಒಂದು ಲೆವೆಲ್ ಕಂದರ್ ಅವು ಲೆವೆಲ್ ನಿಖಿಲ್ ಬೈದರು ಅವ ನಲ್ಲ ಮೆತ್ತಗ ನೋಡ ಆ್ಯಂಡ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಮಚ್ ವಾ ಓಕೆ ಇನ್ನಿತ ಈಗಿನ ಮುಗಿಪು ನಂಚಿನ ಸಮಯ ಬಾರಿ ಶೋಕ ಆತ ನಿನ್ನೊಂದು ಲ್ಯಾಂಚ್ ಆದ ಎಲ್ಲೆಂದುವೆ ಸಮಯಕ್ಕೆ ಹೆಂಗ್ಲ ಕೂಡ ಬರ್ಬಾ ಅರೆಮಟ್ಟ ತಗೊಂಡು ಪ್ಲೇ ನಮ್ಮ ಟಿವಿ ಅಂಚಿನ ಅಕೇರಿಗೆ ಬಂದ್ಪು ಅಂಚಿನ ಒಂಜೆ ಪಾತ್ರ ದಾದ ಬಂಡಿ ಒಂಜಿ ಅದ್ಭುತವಾದ ಅಂಚಿನ ಲೇಸ್ ಇದೊಂದು ಪೊರ್ಲಗಂಟೆ ಮೂರ್ತಿ ಬರೋದು ನಾಡ ಸುಮಾರು ಜನ ಸಹಕಾರ ಉಂಟು ನಮ್ಮ ಮೋಕೆದ ಖೇನ್ ಪ್ರಾಪರ್ಟೀಸ್ ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ AK ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಅರುಣಾ ಮಸಾಲಾಸ್ ಆ್ಯಂಡ್ ಸನ್ ಪ್ರೀಮಿಯಂ ಸನ್ಫ್ಲವರ್ ಆಯಿಲ್ ಸೊ ಅಕ್ಲಿಗೆ ಮಾತಾಡಕ್ಲ ಉಡಲ್ ದಿಂಜಿನ ಸೊಲ್ಮೆಂಟ್ಸ್ ಅಂತ ಒಂದು ಲ್ಯಾಂಪ್ ಎಲ್ಲೇ ಇಂದುವೆ ಟೈಮ್ಗೆ ತಿಕ್ಕಿಗ ಆವೇ ಮಲತಲು ಪಾಲೆ
ವಾಟ್ ಕಾಮಿಡಿ.